ಬೇಲೆ ಆಗ್ತಂದು ಆತ ಬೇಲೆ ಉಂಡು ಆಂಡಲ್ಲ ಪೂರ ಸೈಡ್ಗೆ ಪಾಡ್ದು ಇದಾಡ್ನಿ ಅರ್ಜೆಂಟ್ ಒಂಜಿ ಪಾಯರ್ ಉಂಡು ಇಂದುಲ್ಲ ಜಾತ್ರೆದ ತಯಾರಿಗೆ ಇಂದು ಲಾಸ್ಟ್ ಸಂಡೆ ಎಲ್ಲಂಜಿ ಸಂಡೆಗೆ ಆನಾಗ ಆದಿಪ್ಪುಂಡು ಜಾತ್ರೆ ಎಲ್ಲಂಜಿ ಶನಿವಾರ ತೇರು ಐನರೇಕ ಮುಟ್ಟದ ಗಂಟೆ ಆಚಾರ ಒಂಜಿ ಪ್ರಮೋಷನ್ ಇತ್ತು ಪ್ರಮೋಷನ್ ಅವು ಆದೊಂಜಿ ಬಡವ ಒಂಚೂರು ದಲ ಚಾಮಿನಿ ಚಾ ಚಾ ಜನ ಭಾರಿ ಆ ಜನಕ್ಕೆ ಜಾಸ್ತಿ ಪ್ರಮೋಷನ್ ಕೊರೊಂದು ಎಪ್ಪುಂಡು ಬೇತಾಕಲ್ ಮಲ್ತಿನ ವೀಡಿಯೋನ ಹೆಂಗೆ ಪ್ರಮೋಷನ್ ಮಾಡಿದ್ರೆ ಕೊಡ್ತೇವೆ ಕರೆದು ಕೊಡಿಲ್ಲ ವೆಚ್ಚ എന്നതിലെ പ്യൂറ് ಅದು ನಮಗೊಂದು ದೇವರ ಮನೆ ಸಾಯತಿಲ್ಲದೆ ಕಷ್ಟ ಮಾಡಿರ್ತೀವಿ ಏತು ಕೊಡ್ತೀನಿ ಕ್ಯೂ ಪಂಡ ಎಂಕಲು ಜುಲೈ ಬರ್ರೇನೆ ಒಂಜಿ ಅರ್ಧ ಗಂಟೆ ಆಡದೆ ಆಜರೆ ಏದಂಟೆ ಒಯ್ದೀನಿ ಆಜರೆ ತಾಜಿ ಮುಕ್ಕಾಲ ಕಾಲು ಗಂಟೆ ಲೈನ್ ಉಂಟೆ ಒಂಜಿ ಗಾಡಿ ಇದೈಕೊಂಡು ಒಂಜಿ ಗಾಡಿ ಲೈ ಬಿಡೋದು ಆತ್ರ ಅಷ್ಟೇ ನಮ್ಮ ಒಡೆ ಬರ್ತೀನಿ ಅತ್ತಿಯೇ ದಾಯಿ ಬರ್ತೀನಿ ಅತ್ತು ನಮ್ಮ ಜಾತ್ರೆದ ಶಾಮನ ಬರ್ತೀನಿ ಏಪಲ್ಲ ಲೇಟ್ ಆದೆ ಬರ್ತೀನಿ ನಾನೇನಿ ಆಯ್ತಾರಲ್ಲ ಲೇಟ್ ಲಾಂಡದ ರಶ್ ಬಂದು ನಿಂತಿದ್ದು ಅದು ಒಂಜಿ ಗಾಡಿ ಬಿದ್ದಾಯಿವಲ್ಲ ಒಂಜಿ ಗಾಡಿ ಲೈ ಹೋಗ್ತಾರೆ ಆತು ಗೊತ್ತಿಲ್ಲ ಶುರು ಖಾಲಿ ಉಂಟದ ಖಾಲಿ ಇದ್ದೆಂಚಲ ಖಾಲಿ ಆಂಡು ಗಂಟೆಲ್ಲ ಆತೆ ಆಂಡು ಒರಂಬ ಕರಿ ಉಂಡು ಗಾಡಿಡು ಪಿರೋಡು ಫುಲ್ ಸಾಮಾನು ದೊಟ್ಟಿಗೆ ನಲ್ಲ ಮಾಡ್ತಾನೆ ಫುಲ್ ಪೂರ ಗೋಂಡಿಡು ಪೂರ ಸಾಮಾನೇ ಸಾಮಾನು ಜಾತ್ರೆದ ಸಾಮಾನು ಪುರಾಲ್ದ ಜಾತ್ರೆದ ಸಾಮಾನು ಇದು ಗಂಟೆ ಒರಂಬ ಕರಿಂಡು ನಮಕ್ ನನ್ನ ಓಲ್ಲ ಬೊಕ್ಕ ನಮಕ್ ನನ್ನ ಓಲ್ಲ ಒನಸ್ಲ ತಿಕ್ಕು ಜಾಂದು ಇತ್ತೆತುಲೆಗೆ ರೋಡ್ ಏತ್ ಕ್ಲಿಯರ್ ಎಂಕುಲು ಸಂಡೆ ಅಲ್ಲ ತ ಬಯ್ಯಾನಾಗ ದಲ ಆತ ಕ್ರೌಡ್ ಇಪ್ಪಂದು ನೆಂಚಿನ ಬಾ ಫುಲ್ ಟ್ರಾಫಿಕ್ ಲ ಫುಲ್ ಆಯ್ತುಲ ಇಲ್ಲ ಫುಲ್ಲೇ ಮೂಲೊಂಜಿ ನೆಂಚಿನ ಲೈಟ್ ಮೂಲು ಮರಳಿಡೊಂಜಿ ಹೋಟೆಲ್ ಉಂಡು ನಮಕ್ ಎಡ್ಡೆ ಆಪುಂಡು ಅಲ್ದ ಫುಡ್ ಅಡೆಗೆ ಹೊರ ಬಂದ ಆದಿತ್ತು ತೇರ ಬೇತೆ ಕುಟ ಮುರಡೊರ ಬನ್ನ ಪೋಯ ಅಂಚ ಐತದ ಐರೋಡು ಬೈದೀನಿ ಇತ್ತ ಗ್ಯಾಸ್ ಇಜ್ಜತ ಹೋಟೆಲ್ ಬಂದು ಆ ಬಯ್ಯದ ಫಾಸ್ಟ್ ಫುಡ್ ಇರೇ ಟಿಕ್ಕ ಜಾಸ್ತಿ ಅದೇ ಟಿಕ್ಕ ಗ್ಯಾಸ್ ಬುರ್ಜಿ ಟಿಕ್ಕ ಗತ್ತಂದೇಕು ಎಂಜ ಶಾರ್ಮಾಗ ಅದೇ ಶವರ್ಮಾಗ ಅವೇ ನೆಕ್ಕ ಪೋಯ ಗಿಡಿ ಚಿಕ್ಕ ಮಿತ್ರ ಬೋಡಲೆ ಚಿಕ್ಕ ಬುಕ್ಕು ಬಾರ್ದಡಿಯೇ ಯಾನ್ ತೂಪುನ್ ಪೂ ಮೊಬೈಲ್ ದೇ ತೂಪುನ್ ಒಂದು ಮ್ಯಾಚ್ ಅತಿ ಐಪಿಎಲ್ ಅವೇ ಆನು ಕೂಡ ಮ್ಯಾಚ್ ತೂಪುನು ನಮ್ಮನೆ ನೆಟ್ ಇಜ್ಜಿ ಯಾರು ಒಳ್ತು ತೂಪುನು ಪೂ ನೆಟ್ ಇಜ್ಜಿ ನೆಟ್ ಎರಡು ನೆಟ್ ಖಾಲಿ ನೆಟ್ಟಾರ್ನ ಎಂಡ್ ಯಾನ ಮೊಬೈಲ್ ಗಂದಜಿ ನೆಟ್ ಒಂಚೂರು ಉಂಡು ಮೊಬೈಲ್ ಓಲ ಮೊಬೈಲ್ ಮಿತಿ ಇದ್ದಾರೆ ಗೊತ್ತಾಲ್ತೀರ
ಅದೇ ರೀತಿ ಆಯ್ತು ಧೈರ್ಯ ಬೈದು ಯಾನು ಬಂದೆ ಲೆಕ್ಕ ಪಾಡ್ನಿ ಯಾನ್ ಚಿಕನ್ ಗ್ರೇವಿ ದತ್ತ ನೋಡು ಮೀನ್ದ ಸಾರು ಬಡ್ಜಿ ಅದೇ ಲೆಕ್ಕ ಆಡು ನಟ್ ಮುರಳ್ಳೆ ಶೋಕಿತ್ತು ನದು ಚಿಕನ್ ಗ್ರೇವಿ ಇಂದು ಹೋಯ್ತ ಪಲ್ಯ ಉಪ್ಪುಂದು ಪುರ ಲೆಕ್ಕ ಪಲ್ಯ ಉಂಡು ಮೂಲೊಂಜಿ ಹೋಟೆಲ್ ಉಂಡು నేను ಬುಡ್ನ ನಾನು ಬೊಕ ಬೀಚ್ ರೋಡ್ಗೆ ಪೋಡು ಬೀಚ್ ರೋಡ್ ಇಡ್ಲ ಧೈರ್ಯ ಹತ್ತು ಪೋಂಡ ಉಂಡು ಬೀಚ್ ರೋಡ್ ಇಡ್ಲ ಒಂಜೆ ಓಪನ್ ಉಪ್ಪು ಮಲ್ಲ ಕೃಷ್ಣಿಮ ಬೊಕ ಉಲೊಪ್ಪಂದು ಅಂಚ ಮನಸ್ಸಿಜ್ಜನ ಮನಸ್ಸಿಡ್ನಟ್ಟೆ ಪೋಪಿನಿ ಇದೇ ಕೊಂಚ ಪೋಪಿನಿ ಬೊಕ ಆದ ಅನ್ಕೊಂಡು ಮಧ್ಯಾಹ್ನನೇ ಪಂಡನ್ ಗಂಜಿ ದೀಪನ್ ಬೊಡ್ಚಿ ಅಂಡೆ ಅಡ್ಡು ಜನ ಫಾಲೋ ಮೀ ಬರ್ಸಾರದ ಕೊರಿಯರ್ ಬರ್ಸಾರದ ಕೊರಿಯರ್ ಕಾಲೇಜಿಗೆ ಬಿರಿಯಾನಿ ಮುಗಿಂಡಿಗೆ ಬಿರಿಯಾನಿ ಮುಗಿಯರೆ ಪಂಡ ಲೇಟ್ಲ ಆಡತೆ ಶಾರ್ಮದ ಉಂಡು ಮಲ್ಲ ಬೊಕ ಲಾಸ್ಟ್ ಪಿರ ಪೋಯಿಂದ ಎನ್ನನಗ ಸಾಲ್ಯಾನ್ ರೊಟ್ಟಿ ಉಂಡಗೆ ಎಂಡಿರು ಅಂಚ ಬಿರಿಯಾನಿ ಜಾತ ಬಿರಿಯಾನಿ ಬಿರಿಯಾನಿ नहीं हाँ ಒಂಜಿ ತಂದು ರೊಟ್ಟಿ ಒಂಜಿ ಆಟು 8 रोटी ಕಜಿಪು ಗ್ರೇವಿ हाँ ग्रेवी चिकन कढ़ाई कढ़ाई गिडाई वो फल्ले ओ निकुल पल्ले ओला पल्ले चिकन कढ़ाई बेते वो कढ़ाई चिकन टिक्का मसाला बटर टिक्का मसाला टिक्का ಮೂಲ್ ದಾದೆ ಗೊತ್ತುಂಡ ಇಂಚ ಊರ್ದಕುಲ್ಕ ಮಿಂಚೆನ ಟೂರಿಸ್ಟ್ ಗಟ್ಟದಾಗ ಫೋನಾಗ ಪುರ ಸಾದಿಡು ಪುರ ರಾತ್ರಿ ರೆಡ್ಡೆ ನಮ್ಮ ಆನಿ ಒಲ್ತುರ್ದಿ ಅಂಚಿ ಕುಂದಾಪುರದ್ದು ಬನ್ನಾಗ ಅಂಚ ಇಂಚಿರ್ದು ಅಂಚಿಗೆ ಹೋಗ್ಬಿಡಕಲ್ಲ ಪುರ ಕೆಲವು ಟೇಬಲ್ ಉಳ್ಳೇರಿ ಪುರ ಹುಲ್ಲೇರಿ ಅದೇ ಅಂಚತ್ ಒರಿಯೇ ಲೆತ್ತೊಂದು ಬೈಜನಲ್ಲ ಸರಿ ಆ ಮೂಜಿ ಸೀಟ್ ಹಾಕದ ವೇಸ್ಟ್ ಹಾಕುಜ ನಮ್ಮ ಊಟ ನಮ್ಮಂದಿಟ್ಟು ಸ್ಪ್ರೈಟ್ ಇತ್ತು ಸರ್ ಎಲ್ಲಿ ಸ್ಪ್ರೈಟ್ ಪಾಡ್ದಾರತ ಎಲ್ಲಿ ಸ್ಪ್ರೈಟ್ ಸ್ಪ್ರೈಟ್ ಬಾರ್ದೆ ಸೋಡಾ ಮಲ್ಲ ಮಲ್ಲ ಪುರ ಓಪನ್ ಮಲ್ಪೊಡ್ಚಿನಿ ಕುಲಿ ಇತ್ತೇನೆ ಕೂಡ ನಾನು ಬಲಿಪೇರ ಹಾಕಿತ್ತು ನಮ್ಮ ಕೈತಲ್ಲಡ್ದು ಬರೋದು ದೊಡ್ಡ ರೇಟ್ ಜಾಸ್ತಿ ನಮ್ಮ ಇಂಚರ ದಂಡೆ ಇತ್ತು ಇಂಚ ಇತ್ತು ಅಂಗಡಿ 2 ಲೀಟರ್ मेरे कर दिन चाय न भैया भैया तो कांडे ए नहीं बा नहीं हां नहीं बा ಇರೆಗಾಯಿ ಒರ್ಪ ಕಡಕು ಎಂಕ್ ಡೌಟ್ ಎಂಕದು ಆನಿಯವರ ಬಂದಾಗ ನಮಗೆ ರೊಟ್ಟಿ ಇತ್ತು ನಮಗೆ ಚುನ್ನ ಈಗ ರೊಟ್ಟಿ ಇತ್ತೇವಲ್ಲ ಗ್ಯಾಸ್ ಕಿಚನ್ ತಂದ ಬಜ್ಜಿ ಮಾಡ್ಬೋದು ಅದು ತಂದ ರೊಟ್ಟಿ ಅದ ಗ್ಯಾಸ್ ಕಿಚನ್ ಬ್ರೆಡ್ ಅದ ಒಂದು ಲೆಕ್ಕಡಿ ಟಿಕ್ಕ ಈ ರೊಟ್ಟಿ ಪುರ ಎಡ್ಡೆ ಅದೆ ಗ್ಯಾಸ್ ಬೋರ್ಡ್ ನಿಜ ಅದೇ ಗೆಂಡ ನೋಡು ಮಜ್ಜಿ ಅದ ಹೆಂಗು ಜಾಬ್ ಚೇಂಜ್ ಮಾಡ್ತಾ ಬಿಸ್ಕೆಟ್ ಮಾಡಿದ ಅದರ ಊರಿನ ಬಿಸಿಲಿರ್ಬೇಕಲ್ಲ ಅವೇ ಆ ಮ್ಯಾಚ್ ದೀಪ್ನ ಇದಾಲ ಒಂದು ಮೂವಿ ಪಾಡ್ರೆ ಅಲ್ಲಿ ಇದು ಸೀರಿಯಲ್ ಅಂತ ಥಿಯೇಟರ್ ಬೈ ಥಿಯೇಟರ್ ಬೈ ಹೊರಗಡೆ ಬಿದ್ದರೆ ಹೊರಗಿರ್ತದೆ ನಮ್ಮ ರೊಟ್ಟಿ ಬೇಯ್ತದ ರೊಟ್ಟಿ ಬೇಯ್ದಳು ಚಿಕ್ಕರ ಕಾಯ್ದು ಕೂಡ ಬೇಯೋಡದ ನಮ್ಮ ಇದೆ ಪಕ್ಕ ಎಂಡಡು ಕಾಯೋಡು ಹೊರ ತಿಂದಿನ ಬಿರಾರು ಆರ್ಡರ್ ಮಾಡ್ಬೇಕು ಅದಕ್ಕೆ ಎಂಡಡು ಕಾಯೋಡು ಕೂಡ ಬೇವಿಡು ಬೇಯೋಡು ಆನಿಸ ಬಂದ ನಮ್ಮ ಪ್ಲಾಸ್ಟಿಕ್ ಪ್ಲೇಟ್ ಅದ ಇತ್ತೀಚಿ ಅವೇ ಹೊಸತ್ತ ರೈಸ್ ಅಷ್ಟು ಒಂದು ಪೂರ ಚೇಂಜ್ ಮಾಡ್ತೇರ ದಾಂಡಲ್ಲ ಚಿನ್ನ ಯಾದಾಂಡಲ್ಲ ಬೋಡಾಂಡ್ ಇತ್ತೇನೆ ಪನ್ನೋಡು 1 ಗಂಟೆ ಒಕ್ಕ ಬರ್ತೀನಿ ಕೂಲ ಆಂಡ ಕಾಯಿಂದು ಆನಿಯನ್ಗೆ ಹಾಯ್ ಬಲಸುಜೇನಾ ಪ್ಲೇಟ್ ಟಿಶ್ಯೂ ಪ್ಲೇಟ್ ನಮ್ದ ರೊಟ್ಟಿ ಯಾವ ದಾಲ ಬೋಡಾಂಡ್ ಇತ್ತೇನೆ ಬಂದ್ಬಿಟ್ಟಿದ್ದೀನಿ 1 ಗಂಟೆ ಬನ್ನ ರೊಟ್ಟಿ ಕರ್ಕುರತೆ ಉಪ್ಪುನು
ಟಿಕ್ಕ ಮಸಾಲ ಪಂಡ ಒಂಚೂರು ಒಂದು ಉಪ್ಪು ಕಡಕ್ ಉಪ್ಪು ಖಾರ ಚಿಟ್ಟು ಮಾಡ್ತೀನಿ ಟೈಮ್ ಆಗಿದೆ ನಾನು ರೊಟ್ಟಿ ರೊಟ್ಟಿ ಮಾಡಿ ಚುಡ ಆವಾಗ ಮಾಡಪ್ಪ వచ్చి ಹಾಂ ಓ ಚಿಕನ್ ಪುಳಿ ಮುಂಚಿ ಟಿಕ್ಕ ಬಿರಿಯಾನಿ ಇತ್ತು ನಾನು ತಿಂತಾನವ ಮೂಲತ್ತವ ಅವು ಬಚ್ಪೇಡು ಅದೇ ಕೊಡಿ ಪುಂಡಿ ಮಲ್ಪೊಚ್ಚ ಹಾಂ ಬಂದಾಳು ಹೋಲ್ ಬಂದಾಡು ಒಪ್ಪೇಳ ಅದ್ಮೇಲೆ ಬರಿದ್ದೆ ಹಾಂ ಆನಿಯನ್ ಒಂದು ಬಂದೆ ಉಂಡು ಪುಚ್ಚೇರಿ ಇದ್ರೆ ಮಾರೆ ಬಸ್ಪೇಟರ ಹೋಗಿತ್ತು ಅವನ್ನ ಬಂದಾಗ ಅವಳ ಬಂದ ಮರಳಿಗೆ ಅಂತ ಅವಳ ಬಂದ ನಾನು ಯಾಕಂದ್ರೆ ಅರ್ಥ ಹೇಳಿದೆ ನಾವು ಹೋಗಿ ಅವ್ರು ಬಂದ ನಂಚ ಯಾವ ಚೆನ್ನದಿ ಉನು ತಿನ್ನು ಯಾವ ದಾದ ನೂಡಲ್ಸ್ ಫ್ರೈಡ್ ರೈಸ್ ಬೋರ್ಡ್ ಇತ್ತೇನೆ ಬಲ್ಲ ಅವು ಏನಿಗೆ ಹಾಕ್ಸಿ ಬೇಗ ನೂಡಲ್ಸ್ ನೂಡಲ್ಸ್ ಕೂಡ ಬೇಗ ಹಾಕ್ಸಿ ಪಾರ್ಸಲ್ ಉಂಡು ಆರ್ಡ್ರ್ ಉಂಡು ಬನಲೆ ಕರೆ ಎಕಾರ್ನಿಂಚಿಲ್ಲ ನಾವು ಒಂದೇ ಉಂಡು ಅಲ್ಲ ಕಂತೆ ಆನಿಯನ್ ಒಂದು ಹೀರೆ ಖಾರ ಹೊಡ್ಚ ಇಕ್ಕು ಆಮೇಲೆ ಪಸಂದ್ ಮಲ್ಲ ಟಿಕ್ಕನ್ ಪೀಸ್ ಮಲ್ತದ ಗ್ರೇವಿ ಪಾಡ್ ಮಾಡಿ ತುಂಬ ಮಲ್ಪೆನೆ ಮುಂಚೆನೆ ಹಾಕಿವೆ ಬಿಕ್ಕದಾರವರು ನಮ್ಮ ಏಪಲ ತಿಂಪುನ ತಂದು ರೊಟ್ಟಿ ಅವು ಓದೊಡ್ಡಿತ್ತು ಸಾಫ್ಟ್ ಇಟ್ಕೊಂಡು ಒಂದುಂದ ಅದುಲ್ಲ ಗುಬ್ಬಸು ತಂದು ರೊಟ್ಟಿ ಮೇ ಕರ್ಕೂರು ಉಪ್ಪುಂಡು ನಂದು ಗುಬ್ಬಸು ಉಂಟು ಇದು ಬಿರಿಯಾನಿ ಕಟ್ಟಾವನ ಯಾವುದು ಒಂದು ಚಿಕನ್ ಹಾಂ ಚಿಕನ್ ಮಾಡಿ ಎಡ್ಡೆತ್ತ ನಿಂಗೊಂದು ಖಾರದ ಎಡ್ಡೆ ಫುಲ್ ಆಫ್ ಚಿಕನ್ ತೀರ್ಥ ತೀರ್ಥ ಅವ್ರು ಕಡಾಯಿ ಕಡಾಯಿ ಬನಲೆಡ ಕಡಾಯಿ ಬಡಾಡಿ ಕೊಡುವ ಏಪು ಚೌಲ ದನದನೆ ಅವು ಚೌಲ ಅವು ಅವು ಲೇಟ್ ಆಯ್ತು ನಂಗೆ ರೊಟ್ಟಿ ಬೇಗ ಹಾಕೋಣ ರೊಟ್ಟಿ ತರಪ್ಪ ಗೊತ್ತಿದ್ದ ಅರೆ